ಹಾಯ್ ಮಾಂತಾಯನ್ನ ತುಳು ಬಾಂಧವರಿಗೆ ನಮಸ್ಕಾರ. ತುಳು ಕಿಚನ್ಗೆ ಸ್ವಾಗತ. ಇನ್ನಿತ್ತ ಎನ್ನ ರೆಸಿಪಿ ತೆತ್ತಿತ ಮಸಾಲ. ಪ್ರಿಯ ಬಂಧುಲೆ ನಿಕ್ಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರಂಟ ದಯ ಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಪುಳೆ ಎಂಕ್ ಸಪೋರ್ಟ್ ಕೊರಲೆ ಬಂಧುಲೆ. ಇತ್ತೇನು 2 ಟೀ ಸ್ಪೂನ್ ತಾತು ಅಡುಗೆ ಎಣ್ಣೆ ತೆತ್ತದು ಐಕ್ 2 ಮಲ್ಲ ನೀರುಳ್ಳಿನ ಪಾಡ್ತು ಏನು ಫ್ರೈ ಮಾಡ್ತಂದುಲ್ಲೆ ಬಂದುಲೆ. ತುಲೆ ಬಂದುಲೆ ಇಂದೆಡ್ಡೆ ಫ್ರೈ ಆವಡು ಇತ್ತೇನೈಕ್ ಮೂಜಿ ಕಾಯಿ ಮುಂಚಿನಲ್ಲ ಪಾಡ್ತು ಫ್ರೈ ಮಾಡ್ತಂದುಲ್ಲೆ. ಇತ್ತೆ ಒಂಜಿ ಸ್ಪೂನ್ ತಾತು ಉಪ್ಪುನೆ ಪಾಡ್ತು ಫ್ರೈ ಮಾಡ್ತಂತುಲ್ಲೆ. ಇತ್ತನೆ ಉಪ್ಪು ಪಾಡ್ನಡ್ತಾರ ನೀರುಳ್ಳಿ ಬೇಕಾ ಬೀಪುಂಡು ಬಂದುಲೆ. ಇತ್ತೇನೈಕ್ ಜಿಂಜರ್ ಪೇಸ್ಟ್ ಏನು ಪಾಡಂತುಲ್ಲೆ ಪೊರ್ಲು ಫ್ರೈ ಆಡು ಬಂದುಲೆ. ಇತ್ತೆ ಐಕೇನು ಒಂಜಿ ಸ್ಪೂನ್ ತಾತು ಕೊತ್ತಂಬರಿ ಪೊಡಿ, ಅರ್ಧ ಸ್ಪೂನ್ ತಾತು ಜೀರಿಗೆ, ಅಂಚನೆ ಗರಂ ಮಸಾಲೆ ಪೊಡಿ, ಅಂಚನೆ ಅರ್ಧ ಟೀ ಸ್ಪೂನ್ ತಾತು ಮಂಜಲ್ತ ಪೊಡಿಯನ್ನು ಪಾಡಂತುಲ್ಲೆ. ಇನ್ನೇನು ಪೊರ್ಲು ಮಿಕ್ಸ್ ಮಾಡ್ಪೊಡು ಬಂದುಲೆ. ಗ್ಯಾಸನ್ನು ಸ್ಲೋ ದಿವೋಡು. ಇತ್ತೈಕೇನು 2 ಟೊಮಾಟತ ಪೇಸ್ಟ್ ಮಾಡ್ತು ಏನೈಕೆ ಪಾಡಂತುಲ್ಲೆ ತುಲೆ ಬಂದುಲೆ. ಇನ್ನೇನು ಪೊರ್ಲು ಮಿಕ್ಸ್ ಮಾಡ್ತು ಎಡ್ಡೆ ಫ್ರೈ ಆವಾಡು. ಇತ್ತೇನಿಂದಕ್ಕೆ ಒಂಜಿ ಟೀ ಸ್ಪೂನ್ ತಾತು ಸೋಯಾ ಸಾಸ್ ಏನು ಪಾಡಂತುಲ್ಲೆ. ಇಂದು ನಮ್ಮನೆ ಇಲ್ಲಲ್ಲ ರೆಡಿ ಮಾಡ್ತಾನೆ ಸೋಯಾ ಸಾಸು. ನೆಕ್ಸ್ಟ್ ರೆಸಿಪಿಟ್ ಸೋಯಾ ಸಾಸ್ದ ಬಗ್ಗೆ ಏನು ಪಂಡದ ಕೊರಪೆ ಇಂದು ಅಂಗಡಿ ಇಟ್ಲ ಸೋಯಾ ಸಾಸ್ ಪಂಡ ತಿಕ್ಕೊಂಡು ತುಲೆ ಬಂದುಲೆ. ಇಂದಕ್ಕೆ ನಿತ್ತೆ ಒಂಜಿ ಸ್ಪೂನ್ ತಾತು ಎಡ್ಡೆ ಮುಂಚಿತ ಪುಡಿನ್ಲ ಪಾಡಂತುಲ್ಲೆ. ಇಂದು ಮಸ್ಟ್ ಟೇಸ್ಟ್ ಬಂದುಲೆ ತುಲೆ. ನಮ್ಮನ ಮಸಾಲೆ ಐತೆ ರೆಡಿ ಆತಂಡು. ಇತ್ತೇನೈಕ್ ಅರ್ಧ ಕಪ್ಪು ತಾತು ನೀರ್ಲ ಪಾಡತ್ತು ಮಸಾಲೆನ ರೆಡಿ ಮಾಡ್ತಂದುಲ್ಲೆ. ನಿಕ್ಲೆಗೆ ಅಗತ್ಯ ಎತ್ತನಾತು ನಿಕ್ಲೆನ ಮಸಾಲೆಗೆ ಅನುಸಾರ ಆತು ನೀರ್ಲ ಪಾಡೋಳಿ ತೋಲೆ ಬಂದುಲೆ. ಇತ್ತೆ ಬೇಕ್ ಪಾನ ತಿತ್ತೀನಿ ಏನೈಕೆ ಪಾಡಂತುಲ್ಲೆ. ಒಂದು ಎಡ್ಡೆ ಮಸಾಲೆಟ್ ಮಿಕ್ಸ್ ಆವಡು ಬಂದುಲೆ. ಇಂದು ಜಾಗ್ರತೆ ಮಿಕ್ಸ್ ಮಾಡ್ಪೊಡು. ಇಜ್ಜಿನ ಅಂಟ ತೆತ್ತಿ ಪೊಡಿ ಹಾಕೊಂಡು ಈ ತೆತ್ತಿನ ಇಂಚ ಮಸಾಲೆಟ್ ಮಿಕ್ಸ್ ಮಾಡ್ಪೊಡು ಬಂದುಲೆ. ತುಲೆ ಬಂದುಲೆ. ಇತ್ತೆ ನಮ್ಮನ ತೆತ್ತಿತ ಮಸಾಲ ರೆಡಿ ಆತಂಡು. ಪ್ರಿಯ ಬಂದುಲೆ ದಯಮಾಡ್ತು ಎನ್ನ ಚಾನಲ್ಗೆ ನಿಕ್ಲು ಸಬ್ಸ್ಕ್ರೈಬ್ ಮಾಡ್ತು ಎಂಕ್ ಸಪೋರ್ಟ್ ಕೊರಲೆ ಬಂದುಲೆ. ನಿಕ್ಲೆಗೆ ಮಾತೇರಿಕ್ಲ ಧನ್ಯವಾದಗಳು. ನಮಸ್ಕಾರ.